ಒಟ್ರಸಿ ಮಾತೆರೆಗ್ಲ ಟೆನ್ಷನ್ ಅಂಚಿ ತೂಪಿನಗ್ಲ ಟೆನ್ಷನ್ ಇಂಚಿ ಗೊಬ್ಬುನಗ್ಲೆಗ್ಲ ಟೆನ್ಷನ್ ಗೊಬ್ಬುನಗ್ಲೆಗೆ ಔಟ್ ಆಪ ಬನ್ಪಿನ ಟೆನ್ಷನ್ ಅಡ್ದಿಲ್ಲ ಔಟ್ ಅಂಡ ಮನದ ನೀ ಎಂಚ ಮಾತ್ರ ಟ್ರೋಲ್ ಮನ್ಪೇರಿ ಅವೇ ಟೆನ್ಷನ್. ಮಾತೆರೆಗ್ಲ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಸ್ಟ್ಯಾಂಡ್ಸ್ ಅಪ್ ಯೂಟ್ಯೂಬ್ ಚಾನಲ್. ಇನ್ನಿ ವರ್ಲ್ಡ್ ಕಪ್ ಸ್ಪೆಷಲ್ ದಾದ ಬಣ್ಣದಂದ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಆವೊಂದುಂಡು. ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಅನ್ನಾಗ ಆಲ್ಮೋಸ್ಟ್ ಮಾತೆರ್ಲ ಬಾರಿ ಇಂಟ್ರೆಸ್ಟೆಡ್ ಉಪ್ಪೇರು. ದಯಗ ಮಂಡಂದ ನಾವು ಒಂಜಿ ದುಂಬುಡು ದಿಂಚಲ ಒಂಜಿ ನಡತೊಂಬೈದಿನ ಬಾರಿ ಒಂಜಿ ಇಂಟ್ರೆಸ್ಟಿಂಗ್ ಮ್ಯಾಚ್ ದಯ ಪಂಡಿತ್ತೆ ರಡ್ಡು ಸೈಡ್ಲ ಬಾರಿ ಸ್ಟ್ರಾಂಗ್ ಉಪ್ಪುನು. ಈ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಅನ್ನಾಗ ರಡ್ಡು ಕಡೆ ತಗಲ್ಲ ಪಟಾಕಿ ಕಂದುಪ್ಪೇರು. ಆಂಡ ಅನ್ಫಾರ್ಚುನೇಟ್ಲಿ ಒಂಜಿ ಕಡೆಟ್ ದರಿ ಉಂಡು ಬೊಕ್ಕೊಂಜಿ ಕಡೆಟ್ ಒರಿ ಉಂಡು. ಕುಡೊಂಜಿ ಗಮ್ಮತ್ತದ ವಿಷಯ ಬಂಡ ಈ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಆಯ್ಬೊಕ್ಕ ಕೊಹ್ಲಿಲ್ಲ ಬಾಬರ್ಲ ಪುಗ್ಗೆಲು ಕೈ ಬಾಡೋದು ಅಂಚೆ ಜುಬೋಂದು ಉಪ್ಪೇರು. ಅವೇ ನಮ್ಮ ಲಿಂಗಮಕ್ಕ ನಮಗೆ ಲೋಕೇಶ್ ಅಲ್ಲ ಅಬ್ಬೊಂಜಿ ನಮಗೆ ಅಶ್ರಫ್ಲ ಚೊರೆ ಮಲ್ತಂದು ಉಪ್ಪೇರು ಫೇಸ್ಬುಕ್ ಓಡೆ ಮುಟ್ಟ ಚೊರೆ ಬಂಡ ಅವು ಮ್ಯಾಚ್ ಶುರುವಾಪ ನಡೆದುಂಬೆ ಚೊರೆ ಶುರುವಾದಪ್ಪುಣ್ಣು ನಿಗ್ಲ ನಿರ್ನದು ಅನ್ಪೇರ ಬಿಡ್ಪುಜಾರವ ನೂತ ಸನ್ಪಾಗಿ ಆಲ್ ಔಟ್ ಆಪೇರ ಈ ಟೈಪ್ ಬಿಡು ಮಾತು ಕಾನ್ವರ್ಸೇಷನ್ ಬೋಂದು ಉಪ್ಪುಣ್ಣು. ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಚೂರಂಡಲ ನ್ಯಾಚುರಲ್ ಅದಾತು ಹಿಡಿದಲ್ಲ ಮಲ್ಲ ವಿಶೇಷದ ಅಲೆಜ್ಜಿ ವಿನ್ನ ಸೋಪನ ಇತ್ತಿನೇ ಆಂಡ ಐನು ನ್ಯಾಚುರಲ್ ಗೇಮ್ ಆಯರೆ ಈ ಮೀಡಿಯಾದಾಗಲಿ ಬಿಡುಪುಜೇರು ದಯಗೊಂಡ ಅಕ್ಲಿಗೆ TRP ಬೋಡು ಜಾಸ್ತಿ ಜನ ತುಯ್ಯರ ಮಾತ್ರ ಅಕ್ಲಿಗೆ TRP ಅದಕ್ಕೋಸ್ಕರ ಅಕಲು ನ್ಯಾಚುರಲ್ ಆಯರ ಬಿಡುಪುಜೇರು. ಇಜಿಂದ ಇಂಡಿಯಾ ಪಾಕಿಸ್ತಾನ ಪ್ಲೇಯರ್ಸ್ ಎಲ್ಲ ಒಟ್ಟಿಗೆ ಒಪ್ಪೇರು, ನಮ್ಮ ಜನಕ್ಕೆಲ್ಲ ಮಾತೆಲ್ಲ ಒಟ್ಟಿಗೆ ಒಪ್ಪೇರು. ಆಣ ಮೀಡಿಯಾದಾಗಲಿಗೆ ಅವು ಬಡ್ಚಿ ಅಕಲ್ದಾದ ಯೋಚನೆ ಅಲ್ಪೇರು ಬಂಡ ನೇನೊಂದು ಗುಮ್ಮಲಾದ ಮಲ್ಲ ಮಲ್ತಿಂಡ ನಮಕ್ಕ ಲಾಭ ಅದಕ್ಕೋಸ್ಕರ ಮ್ಯಾಚ್ ಆಪಿ ನಡೆದು ಒಂದು ವಾರ ದುಂಬೆ ಶುರು ಆದಪ್ಪು ಮಕ್ಕಳ. ನಾಳೆ ಇಂಡಿಯಾ ಪಾಕಿಸ್ತಾನ ಮಹಾ ಸಮರ ಕಲ್ ಹೋನೆ ವಾಲ ಹೈ ಬಹುತ್ ಬಡಾ ಮುಕಾಬಲಾ ಇಂಡಿಯಾ ಬನಾಮ್ ಪಾಕಿಸ್ತಾನ್. ಮೌಕಾ ನೇನು ಮಾತ ಕೊರ್ದು ಜನಕ್ಲೆ ನೋಡ್ರಸಿ ಬೆಚ್ಚಲಕ್ಕರ್ ದಯವಂಡನ ಜಾಸ್ತಿ ಜನ ತುಯಿನಾತ್ ಅಕ್ಲಿಗೆ ಜಾಸ್ತಿ ಲಾಭ ಜನಕ್ಲೆಗೆ ಅವು ಅರ್ಥ ಆಚಿ ಓಡೆ ಮುಟ್ಟ ಅಕ್ಲಿಗೆ ಲಾಭ ಆವನು ಅಂಡದಾನ ನಿಖಿಲ್ ಖಾಲಿ ಒಂಜಿ ಎಲ್ಲೇ ವಿಷಯದ ಅರ್ಥವಂತನಲ್ಲಿ. ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಆನಾಗ ಖಾಲಿ 10 ಸೆಕೆಂಡ್ದ ಅಡ್ವರ್ಟೈಸ್ಮೆಂಟ್ಗೆ 30 ಲಕ್ಷ ಚಾರ್ಜ್ ಅನ್ಪೇರು. ಅಪಗಂಡಕ್ಲಿ ವಾ ಲೆವೆಲ್ದ ಲಾಭ ಒಪ್ಪು ಬೊಕ್ಕ ಆತ ಲಾಭ ಒಪ್ಪುನಾಗ ಮೊಕ್ಕಲು ಜನಕ್ಲೇನು ಅಕ್ಲೇನು ತಾಂಟ ಒಂದು ಪಾಡಂದೆ ಕುಲ್ಲರೆ ಎಂಚ ಸಾಧ್ಯ. ಈ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ತೂನಾಗ ಜನಕ್ಲೆ ಫುಲ್ಲು ಎಕ್ಸೈಟ್ ಆದುಪ್ಪೇರು. ನಮಕ್ ಮ್ಯಾಚ್ ತೂನಾಗ ಪಾಕಿಸ್ತಾನಕ್ಲಿ ಗೊಬ್ಬನಾಗ ಪಾಕಿಸ್ತಾನಕ್ಲಿ ಔಟ್ ಆಪು ಚೇರತ್ತ ಅಂದ್ರೆ ಟೆನ್ಷನ್, ಇಂಡಿಯಾದಾಗಲ್ಲಿ ಗೊಬ್ಬನಾಗ ಮೊಗಲು ಇತ್ತ ಔಟ್ ಆಪೇರ ಬೊಕ್ಕ ಔಟ್ ಆಪೇರ ಅಂದೇ ಟೆನ್ಷನ್. ಒಟ್ರಸಿ ಮಾತೆರೆಗ್ಲ ಟೆನ್ಷನ್ ಅಂಚಿ ತೂಪಿನಗ್ಲ ಟೆನ್ಷನ್ ಇಂಚಿ ಗೊಬ್ಬುನಗ್ಲೆಗ್ಲ ಟೆನ್ಷನ್ ಗೊಬ್ಬುನಗ್ಲೆಗೆ ಔಟ್ ಆಪ ಬನ್ಪಿನ ಟೆನ್ಷನ್ ಅಡ್ದಿಲ್ಲ ಔಟ್ ಅಂಡ ಮನದ ನೀ ಎಂಚ ಮಾತ್ರ ಟ್ರೋಲ್ ಮನ್ಪೇರಿ ಅವೇ ಟೆನ್ಷನ್. ಈ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಅನ್ನಾಗ ಒಂಜಿ ಪ್ಲೇಯರ್ಗೆ ಹೀರೋ ಆಪಿನ ಚಾನ್ಸ್ಲು ಉಂಡು ಅಂಚೆನೆ ಒಂಜೇ ದಿನಟ್ಟಿಗೆ ವಿಲನ್ ಆಪಿನ ಚಾನ್ಸಸ್ಲು ಉಂಡು. ಈ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ಗೆ ಏತು ಇಂಪಾರ್ಟೆನ್ಸ್ ಉಂಡು ಒಂದು 2 ಗಂಟೆ ಗೊತ್ತಾವನು ಲೈನ್ ಮ್ಯಾನ್ ಹಾಕ್ಲಿಕ್ಕೆ ನೋಡ್ರಿ ದಾಯಗ ಬಂಡದಂಡ ಬಾಕಿ ದಿನ ಕರೆಂಟ್ ಬೋನಾಗ ಏರ್ಲ ಕಾಲ್ ಮಲ್ದು ಉಪ್ಪುಜೇರು. ಅಣ್ಣ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಅನ್ನಾಗ ಕಮ್ಮಿದ ಮುಂಜಿ 25 ಕಾಲ್ ಅಣ್ಣ ಲಗ್ಲಿ ಬೋದು ಕರೆಂಟ್ ಬಾಡ್ಲೆ ಅಣ್ಣ ಪಂಡ ಜನ ಕ್ಲಾತ್ ಇನ್ವಾಲ್ವ್ ಆದುಪ್ಪೇರು. ಆ್ಯಕ್ಚುಲಿ ನಮ್ಮ ಒಂದು ಗೇಮ್ ಅಂತ ಯಾರ ಒಂಜಿ ಗೇಮ್ ನಮ್ಮ ಐನ ಗೇಮ್ ಹಿಡ್ದು ಮಿತ್ ಎಕ್ಸ್ಟ್ರಾದ ಲೈಕ್ ಆ್ಯಡ್ ಮಲ್ತದ ತುಯ್ಯಾರ ಬಲ್ಲಿ ಗೇಮ್ ಅದೇ ತೂಡು ಒಂಜಿ ಟೈಮ್ ನಮ್ಮನ್ನು ಎರಕರಡು ಉಪ್ಪುನಂಚಿನ ಬೇತೆ ಧರ್ಮದಕ್ಕೆಲ್ಲ ಖಾಲಿ ರೇಡಿಯೋನಿಗೆ ಕೆಬಿಕ್ದಿ ಒಂದು ಇಂಡಿಯಾ ವಿನ್ ಆವಡ್ ಒಂದು ಸಪೋರ್ಟ್ ಮಲ್ಪುನಂಚಿನ ಟೈಮ್ ಇತ್ತು ಇತ್ತೆಲ್ಲ ಅಂಚಿನಕ್ಲು ಉಳ್ಳೇರು ಮಾತೆರ್ಲ ಒಂಜಿ ಎಲಕ್ಕ ಮೆಗ್ಗೆ ಬಲ ಎಲಕ್ಕ ಪಂಡದು ಎನ್ನಿದು ಉಪ್ಪುನಕ್ಕೆಲ್ಲ ಉಳ್ಳೇರು. ಆಂಡ ಒಂಜಿ ಚೂರು ಇತ್ತೆತ್ತದ ಟೈಮ್ ಜನಕ್ಲ ಮನಸ್ಥಿತಿ ಬದಲಾವೊಂದುಂಡು ಐಕ ಕಾರಣದಾದ ಪಂಡಂದಾನ ನಮ್ಮ ಮಾತೆರ್ಲ ಒಂಜೇ ಪನ್ಪಿನಂಚಿನ ನಮ್ಮ ಮಾತೆರ್ಲ ಇಂಡಿಯನ್ಸ್ ಪನ್ಪಿನಂಚಿನ ಆ ಫೀಲಿಂಗ್ದ ಒಂಜಿ ಕೊರತೆ ಆಯ್ನಡ್ದ ಹತ್ರ ನಮ್ಮ ಮಾತೆರ್ಲ ಒಂಜೇ ಪನ್ಪಿನಂಚಿನ ಫೀಲಿಂಗ್ ಉಪ್ಪಡು ಸ್ಪೋರ್ಟ್ ಅವು ಗೇಮ್ ಪನ್ಪಿನವು ಖಾಲಿ ಒಂಜಿ ಗೇಮ್ ಐನ್ ತೂದು ಎಂಜಾಯ್ ಮನ್ಪೊಲಿ ಆತೆ ಮಾತೆರ್ಲ ಒಟ್ಟಿಗೆ ಒಪ್ಪಡು ದೇಶದ ವಿಷಯ ಬಂದಾಗ ಮಾತೆರ್ಲ ಒಟ್ಟಿಗೆ ಒಪ್ಪುಗ ಬಂದ ಮಾತೆರೆಗ್ಲ ಸೊಲ್ಮೇಲು ನಮಸ್ಕಾರ.